ಕಾಸೇಪ ಕೊರ್ಪಂಬೆ ఆ నారాయణ ఇరావు పోచి ఎదురు బా ಚಾ ಬರ್ಕ ಸುರುಕೆನ್ನ ಕಾಸೇಪ ಕೊರ್ಪ ಕಾಸು ಕೊರ್ಕೆ ದೇ ಎನ್ನೊಂದು ರಡ್ಡು ಕೋರಿನು ಅವು ಎಲ್ಲ ಸೇಲ ಸೇಲ ಏನ ಕಾಸು ಹೀರೆಗೆ ಹೋಗ್ತಿರ್ತವೆ ಯಾವರ್ಸಿ ನಿನ್ನ ಕೋಳಿದಾನೆ ಬಂಗಾರ ಕೆತ್ತಿಲಿಪ್ಲೆ ಅಮ್ಮಗೂ ಉಸರಿಜ್ಜಿ ಬಂಡದು ಯಾನು 1 ಲಕ್ಷ ಕೊರ್ತು ಅವಳ ಯಾನು ಕುಡೋರಿಯದ ರಂಗದು ಕೊರ್ತು ದೇ ಓ ಬ್ಯಾವರ್ಸಿ ನಾರಾಯಣ ಮೂಲದಾನ ಪೀಂಗಂದಿಯರು ಅಂತ ನಾಯಿ ಇಂಚೆ ಬಲ ಇಂಚನಿ ಪನ್ನೆನಿಕೆ ಅನ್ನಕ್ಲ ಯಾವರ್ಸಿನ ಗಡಿ ಗಡಿ ಬಂದು ಯಾಕೆ ಒಂದು ಆಯ್ತು ಬೆಚ್ಚ ಹಾಪನೆ ನಿಕ್ ಬಾರಿ ವೆಚ್ಚ ಆಪುನೆ ಕಾಂಡ್ರ ಗುಟ್ಟಿ ಹಾ ಓಕೆ ಅವು ಅನ್ಲ ಅವು ಯಾವ ವರ್ಷ ಒಂಜಿ ಬರ್ತಿ ಹಾ ಇದು ಎನ್ನ ವಿಡಿಯೋ ಎನ್ನ ಸೊಂಟ ಪಟ್ಟೆ ನೂಲುಂಡು ನೆಟ್ಟಿಜ್ಜಿ ಏ ಇಡು ಪೂರ ಆಪುಂಡು ಮಾರೆ ಮೋನೆ ಮಾತ್ರ ನಿನ್ನ ಸರ್ರವೇ ತಕ್ಕ ನಿಕ್ಕಲು ಕಾಸು ಕೊರಪು ನಿಂಗೆ ನಿಗಾಂಟು ಗೊತ್ತು ಈ ವಿಡಿಯೋ ಇತ್ತೆ 4 ರೂಪಾಯಿ ಮಾಡ್ತೆ बोलो भारत माता की जय।